ಒಂದೇನೆ ಬಾರಿ ಫೇಮಸ್ ಬಾರಿ ತೀರ್ಥಕಲ್ ಫಾಲ್ಸ್. ಫೇಮಸ್ ಪಂಡ ಅನಂತ ಪದ್ಮನಾಭ ದೇವರನ ಪಾದದ ಸೇವೆ. ಹಾ, ಮೂಲೆ ನೆಟ್ಟೆ. ಮಿತ್ರದಿಂದ ಪಾದೆ. ಪಾಡಿಡೆ. ಅನಂತ ಪದ್ಮನಾಭ ಪೆರಡೂರು ದೇವರನ. ಆರು ಮೂಲು ಇಂತರ ಒಂದು ವೈದ್ಯನಾರು. ಮೂಲು ಹೊರಂಗ ಹೊರ ಬಾಯಿ ಯಾವಂದ್ರೆ ಪಂದು ಪೆರಡೂರು ಪೋಯಿ. ಓಹೋ, ಹಾ, ಅಂಚಾತೆ. ಅಂಚೆ ಅದು ಪೆರಡೂರು ಸ್ಥಾಪನೆ. ಹಾ, ಬಡ ನೆಕ್ಕಲ ಫಾಲ್ಸ್ ಪೆರಡೂರು ದೇವಸ್ಥಾನ ಮಸ್ತ್ ಒಂದುಂಡು. ಒಂಜೇ ಲೆಕ್ಕ. ಒಂಜೇ ಲೆಕ್ಕ. ಆರನೇ ತೀರ್ಥ. ಒಂದು ತೀರ್ಥ ಬೋರ್ನು ಮನ್ನಡಿಗಿಂದ ಒಲ್ಲ ಬರಿ ಖಾಲಿ ಪಾದದ ಉಲಾಯಿಡ್ ಬರ್ತದೆ. ಏನ ಗೊತ್ತಾಂಡ ನೀರು ಬರ್ಪನ? ನೀರು ಅಡಿಟ್ ಬರ್ಪುಂಡು ಕಲ್ಲುದ. ಗೊತ್ತಾಪುಜಿ ಒಲ್ತೆಂದೆ. ಗೊತ್ತಾಪುಜಿ, ಪೋರ್ ಆಪುಜಿ, ಡೌನ್ ಉಂಡು. ದಾಲ ಟೂಲ್ ಸಿಪ್ಪಂದೆ ಪೋರ್ ಆಪುಜಿ. ರೋಪ್ ಒಂದಿನ ಇತ್ತಂದ ಗ್ಯಾರಂಟಿ ಮರ ಕಂಡಲ್ಲ ಕಟ್ಟೆ ತಿರ್ತು ಮುಟ್ಟ ಇಡೆ ಮುಟ್ಟ ಬೈದಲ್ಲಿ. ಸ್ಪೈಡರ್ ಮ್ಯಾನ್ ಪೋತಾರೆ. ಸೊ ನಮ್ಮನ ಎಕ್ವಿಪ್ಮೆಂಟ್ ಫೈನಲಿ ಬತ್ತ ತೀರ್ಥಕಲ್ ಫಾಲ್ಸ್. ತೂವಲಿ ನಿಕ್ಲೆಗ್ ಮೂಲು ಉಲ್ಲೇರು ನಮ್ಮನ ಪುರ. ತೀರ್ಥಕಲ್ ಫಾಲ್ಸ್ ತೂವಲ್ ನಿಕ್ಲೆ. ಏರು ಒಂದುವೆ ತೀರ್ಥಕಲ್ ಫಾಲ್ಸ್ ತೂವಲ್ ನಿಕ್ಲೆ. ಇದು ಪೋರ ಪೋರ ಅತ್ಯ ಪೋರ ಹಾಕೊಂಡು ಅಂಚಿದ ಬೋಟ್. ಗೋವಿಂದನ್ ಗೋವಿಂದ. ಸೊ ಮೂಲು ಸ್ಪೆಷಲ್ ಏನು ಪಂಡ ಗೋವಿಂದನ್ ಗೋವಿಂದ ಪಂಡ ನೀರು ಜಾಸ್ತಿ ಬರ್ಪುಂಗೆ. ಬಟ್ ಎಂಕ್ಲ ಒಂದು ಪಂದಿತ್ತೇರು ಒಂದು ಆಕ್ಚುಲಿ. ಈ ಇಡಗಲ ಅನಂತ ಪದ್ಮನಾಭ ದೇವಸ್ಥಾನದ ಲಿಂಕ್ ಉಂಡು ಮಂತೇರು. ನಮ್ಮ ಪೂಜೆ ಪೂರ ಮಲ್ಪೇರು ಬರ್ತದೆ. ಹೂವು ನಿಕ್ಲೆಗೆ ಬರ್ನಾಗಲಿ ಮಸ್ತ್ ಜನ ಸಿಕ್ಕಿದೆ. ಸೊ ಮಸ್ತ್ ಜನ ಟೂರಿಸ್ಟ್ ನಗು ಬರ್ತಾರೆ ಇಡೆ. ಅವು ಏರಿಯಾ ಯಾರು? ರೈಸ್. ಆರಟ. ಹಾ. ರಘು ಎಂಚ ಊರ ಹೆಂಗ್ ಮಾರೆ? ಮಾರೆ ಪಿಲಿ. ತೋಲಿ ತೀರ್ಥಕಲ್ ಫಾಲ್ಸ್. ಸೊ ಫೈನಲಿ ತೂವಲ್ ನಿಕ್ಲೆಗ್ ತೀರ್ಥಕಲ್ ಫಾಲ್ಸ್ ವರಂಗ ಬೈದ ಪೂರ ಒಲ್ಲೇರೆ. ಮೀದೆ ಪೋಡು ಅಂಜದಾಲ ಐತಿ ರೂಲ್ಸು ಆಂಡ ಒಂಜಿ ತೀರ್ಥ ಉಂದು ಅಮಾಸೆ ಮೇರೆ ಬರ್ತಾರೆ ಇದು ಸ್ಪೆಷಲ್ ತೀರ್ಥ ತೀರ್ಥಕಲ್ಪ ಸೈಕೆ ಬಂದ್ಪುನು ಈಗ ಐನೂರು ಸತಿರ ಐದನ್ಗೆ ತಾದಿ ತಪ್ಪಾದ್ ಬಿಡ್ತೀನಿ ಅಂತೆಲ್ಲ. ಚಂಡಿ ಇರ್ಬೋದು ಏನಾ ಏನ ಮುಟ್ಟದ ಬಾರನ ಫೋನ್ ಮಾರೆ, ಮುಟ್ಟದ ಬಾರ ಮಾರೆ. ಅವು ಬರ್ಚಂಕ್ ಅವರೇನು. ಸೊ ತೀರ್ಥಕಲ್ ಫಾಲ್ಸ್ ಜಾಸ್ತಿ ಇನ್ಫಾರ್ಮೇಶನ್ ಕೊಡ ಇನ್ಫಾರ್ಮೇಶನ್. ಸೊ ಇನ್ಫಾರ್ಮೇಶನ್ ಮೇಲ್ಡಕ್ಕೆ ಏನ್ಗ ಒಂದು ಏನೇ ಬಾರಿ ಫೇಮಸ್ ಬಾರಿ ತೀರ್ಥಕಲ್ ಫಾಲ್ಸ್. ಫೇಮಸ್ ಪಂಡ ಅನಂತ ಪದ್ಮನಾಭ ದೇವರನ್ನ ಪಾದದ ಸೇವೆ. ಹಾ, ಮೂಲೆ ನೆಟ್ಟೆ. ಮಿತ್ತಿರ್ದು ಪಾಡಿ. ಪಾಡಿಡೆ. ಅನಂತ ಪದ್ಮನಾಭ ಪೆರಡೂರು ದೇವರನ್ನ. ಹಾ. ಆರು ಮೂಲು ಇಂತರ ಒಂದು ವೈದ್ಯನಾರು. ಹಾ. ಮೂಲು ಹೊರಂಗ ಹೊರ ಬಾಯಿ ದಿಂಜಾರ ಯಾವಂದ ಪಂದು ಪೆರಡೂರು ಪೋಯಿ. ಓಹೋ, ಹಾ, ಅಂಚಾತೆ. ಅಂಚೆ ಅದು ಪೆರಡೂರು ಸ್ಥಾಪನೆ ಆಗಿದೆ. ಹಾ, ನಾವು ನೆಕ್ಕಲ ಫಾಲ್ಸ್ ಅಡೆಗೆ ಪೆರಡೂರು ದೇವಸ್ಥಾನಗಳ ಮಸ್ತ್ ಒಂದುಂಡು. ಒಂಜೆ ಲೆಕ್ಕ. ಒಂಜೆ ಲೆಕ್ಕ. ಆರನೇ ತೀರ್ಥ. ಹಾ. ಒಂದು ತೀರ್ಥ ಪೂರ್ಣ ಮನ್ನಡಿಗಿಂದ ಒಲ್ಲ ಬನ್ನಿ ಖಾಲಿ ಪಾದದ ಉಲ ಹಿಡಿದು ಬರ್ತದೆ. ಹಾ. ಬಿತ್ತದ ಗುಡ್ಡದ ನೀರು ಆಗ್ತದೆ, ಪಾದದ ಅರಗ್ಗಲ ಮರ ಒಂದೇ ಲೆಕ್ಕ ನೀರು. ಒಂಜೆ ಲೆಕ್ಕ ನೀರು ಬರಂಗಿತ್ತು. ಪಾದದ ಉಲ ಹಿಡಿದು ಬರ್ತದೆ. ಏಪಲ ಬರ್ತಾರೆ, ಅದು ಏಪಲ ಬರ್ತಾರೆ, ಅಮಾಸೆ ಬರ್ತಾರೆ, ಏಪಲ ಬರ್ತಾರೆ. ಪೂಜೆ ಪೂರ ಏನು ಆಪುಂಡು, ಪೂಜೆ ಪೂರ ಮಸ್ತ್ ಫೇಮಸ್ ಉಂಟು. ಏನ ಪೂಜೆ ಮೂಲೆ ನೀರು ವರಂಗದ. ಓಕೆ, ತೂವಲ್ ನಿಕ್ಲೆಗ್ ವರಂಗದ ಕಲ್ಲು ಮಸ್ತ್ ಫೇಮಸ್ ಉಂಟು ತೀರ್ಥಕಲ್ಲು ಫಾಲ್ಸ್. ಮೂಲು ಪಂಡೆರ್ ಎಂಕ್ಲೆಗ್ಲ ಮಾಹಿತಿ ಐತ ಬಗ್ಗೆ ಎಂಕ್ಲಾಗ ಆ್ಯಕ್ಚುಲಿ ಗೊತ್ತಿತ್ತಿದೆ ಒಂದು ಮಾಹಿತಿ. ಸೊ ಪೆರಡೂರ್ದ ಅನಂತ ಪದ್ಮನಾಭ ದೇವರೆಗ್ಲ ಮೂಲ ತೀರ್ಥಕಲ್ಲು ಫಾಲ್ಸ್ಗಳ ಮಸ್ತ್ ಸಂಬಂಧ ಉಂಟು. ಸೊ ಮಸ್ತ್ ಎಡ್ಡೆ ಪ್ಲೇಸ್. ಇಡೀ ಬತ್ತಿನಕುಲು ಅಂಚನೆ ಮಸ್ತ್ ಮೂಲು ಗಲೀಜು ಪೂರ ಮಲ್ಪಂದೆ ಮಸ್ತ್ ನೀಟ್ ದಿಲೆ. ಇಂಚಿನ ಪ್ಲೇಸ್ ಪೂರ ತೊಟ್ಟೆ ಗಿಟ್ಟೆ ಪ್ಲಾಸ್ಟಿಕ್ ಪೂರ ಪಾಡ್ರೆಜ್ಜಿ, ಮಸ್ತ್ ನೀಟ್ ದಿಲೆ. ಸೊ ಎಡ್ಡೆ ಫಾಲ್ಸ್. ನಮ್ಮ ಇಂಚಿತ್ ನಮ್ಮ ಪ್ಲೇಸ್ ಪೂರ ನಮ್ಮ ಹಾಳು ಮಲ್ಪರೆ ಬಲ್ಲಿ ಒರಿಪಾಡು. ಸೊ ನಿಕುಲೆ ತೀಯಾರೆ ಮಸ್ತ್ ಜನ ಬರ್ತಾರೆ ಇಡೆಗ್ ತೀರ್ಥ ಸ್ನಾನ ಮಂತ್ ಪೋರೆ. ಸೊ ಮಸ್ತ್ ಫೇಮಸ್ ಉಂಟು ಫಾಲ್ಸ್. ದಿಂಜ ದೂರಲ್ಲಿ ಇಜ್ಜಿ ಉಂಡು. ವರಂಗ ಬಲ್ಲಾಡಿ ರೋಡ್ ಉಲೈ ಬತ್ತಿಂದ ಜಸ್ಟ್ ದೂರ ಇಜ್ಜಿ. ಅದೇ ಎರಡನ್ನು ಕೇಳೊಂದ ಬರೋಲಿ ಮಸ್ತ್ ಜನ ಬರೋಂದು ಇತ್ತು ಇಡೆಗ್. ಸೊ ಒಂದಿತ್ತು ವರಂಗ ತೀರ್ಥಕಲ್ ಫಾಲ್ಸ್ ಒಂಜಿ ನಮ್ಮನ ಒಂಜಿ ಕಿನ್ಯ ಬತ್ತಿನ ಒಂಜಿ ವಿಡಿಯೋ ಒಂಜಿ. ಸೊ ಎಕ್ಸ್ಪ್ಲೋರಿಂಗ್ ತೀರ್ಥಕಲ್ಲು ಫಾಲ್ಸ್ ಕಿನ್ಯಪ್ಪನ ಬತ್ತಿತ್ತು ಆ್ಯಕ್ಚುಲಿ, ಬೊಕ್ಕ ಬತ್ತಿತ್ತಿದ್ದು. ಸೊ ಮಸ್ತ್ ಖುಷಿಯಾಗಿದೆ ಬತ್ತಿದೆ. ಸೊ ವಿಷಯ ಏನ ಪಂಡ ಮೂಲು ಮಿತ್ ದೇವರನ ಪಾದೊಂಡಿಗೆ, ಅನಂತ ಪದ್ಮನಾಭ ದೇವರನ ಪಾದದ ಒಂದೊಂದಿಗೆ ಕಲ್ಲಿಡು. ಸೊ ಒಂದು ನೀರ್ ಲಂಚನೆ ಮಿತ್ತಡು ದಾಲ ಪಂಡ ತೋಡುಗೀಡು ದಾಲಿಜ್ಜಿಗೆ ಮಿತ್ತದ ನೆಟ್ಟ ಪಾದೆರ್ದ ನೀರು ಬರ್ಪಂಗೆ. ಸೊ ಅವಂಜಿ ಮಸ್ತ್ ವಿಶೇಷ ಮುಲ್ತ ಬೇತೆ ನೀರುದ ಅವೊಂದು ಪೂರ ದಾಲಿಜ್ಜಿಗೆ ಮಿತ್ತು ಪಾದದ ಎಡೆ ಕಡ್ದೆ ನೀರು ಈತ ಪೋರ್ಸುಡು ಬರ್ಪುನು. ಸೊ ಗೋವಿಂದ ಗೋವಿಂದ ಪಂಡ ನೀರ್ಲ ಮಸ್ತ್ ಪೋರ್ಸುಡು ಬರ್ಪುಂಗೆ. ಅಂಚೆ ಬತ್ತದ ಮೂಲ ಗೋವಿಂದ ಗೋವಿಂದ ಪಂಡ ನೀರು ಮಸ್ತ್ ಜೋಡು ಬರ್ಪುಂಡು. ಗೋವಿಂದ ಪಾಡು ಬತ್ತಿನಕುಲು. ಸೊ ಉಂದಿತ್ತ ತೀರ್ಥಕಲ್ ಫಾಲ್ಸ್ದ ಬಗ್ಗೆ ಒಂಜಿ ಎಂಕಲ್ನ ಎಕ್ಸ್ಪ್ಲೋರ್ ಮಾಮನಕುಲು ಪೂರ ಮೀಯೊಂದುಲ್ಲೆರ್. ಯಾಲ ಪೋಪೆ ಬಗಲ್ ಬಜ್ಜಿ ನಮನ ಮಲ್ಲ ಬ್ಯಾವರ್ಸಿ. ಅಲ್ಲೇ ಕಟ್ರು ಅಲ್ಲೇ ಕಟ್ರು. ಎನ್ನ ಕಾರು ಬಿಡ್ಲೆ ಮಾರ್ರೆ. ಮುಟ್ಟು ಬೋಣಿ ಮಾರ್ರೆ. ಮುಟ್ಟಲ ಒಂಜಿ ಪೊಣ್ಣ ರಡ್ಡ್ ಚಪ ಜೋಡುಂಡತ್ತ ರಡ್ಡ್ ಜೋಡುಂಡು. ನಮ್ಮ ಮೇನ್ ಆಂಕರಿಂಗ್ ದಾರ್ನ ಮುಟ್ಟದ ಭಾರತ ಅಲ್ಲನಿಗೆ. ಬಾರಿ ಖುಷಿ ಆಗುತ್ತು. ಅನುಭವದ ಮಾತಾರ. ಬಾರಿ ಚಳಿ ಪೂರ ಆಗುತ್ತು, ನೀರು ಪೂರ ಬೇರೆ ಕಲ್ಲಡ ಹಾಕ್ಲಿಕ್ಕೆ ಆಗುತ್ತು. ಬಾರಿ ಶೋಕ ಬಿಡುವ ಬಾರಿ ಚಂಡಿ ಚಂಡಿ. ಹೆಲ್ಮೆಟ್ ಕ್ಯಾಮರಾ ಆನ್ ಮಾಡ್ತೀವಿ. ಟೈಮ್ ಲ್ಯಾಪ್ಸ್, ಟೈಮ್ ಲ್ಯಾಪ್ಸ್ ಹಾಕು, time lapse. Helmet camera open. Time lapse. ಕಡೆದ ರಿಸ್ಕ್. ಅದು ಪೋತೇರ ಅದೇ ಅಂದು ಇನ್ನೇನು ಓಲ್ ದೀಪುನಿ ಕಾಂತ ದೀವಡಾತೆ. ಗುಂಡಿಜ್ಜವೇ ಲಾಸ್ಟ್ ಟೈಮ್ ನಾನು ಕಿಂಜಪ್ಪನ ಹೋಯ್ದನು. ಕಿಂಜಪ್ಪನ ಸುಧಾಕರಣ ನೋಟ್ ಬತ್ತಿತ್ತೆ. ಡ್ರೋನ್ ಇತ್ತಿನ ಕಡೆ ಹೊಡ್ತಾ ಇಲ್ಲಿ. ಡ್ರೋನ್ ಇತ್ತ ಮಿತ್ತು ತೂವಲಿ ಅತ್ತ ಇಂಚೆನೆ ಗೆತ. ದಾಲ ಒಂದಿದ್ದೆ ಐಟೆ ಬರ್ಮದೆ. ಅತ್ತ ಅವಲ ಮಿತ್ತು ಅವೇ ದಿನ ಇಡಬಾರು. ಅನ್ನ ಮತ್ತೆ ಆರು ಪಾಂಡೆ ಅವೇ ಪಾದ ಬರೋಂಡಿ. ತುವಾರ ಆಗುದು. ಪೋಯ್ ಪೋಯ್ ನನ್ನೋಡ ಬರ್ಕ. ಗೋವಿಂದ ಬಂದ್ರ. ಹಾ ಐಕೆ ಐಕೆ ಎಂಕುಲು ಆನೆ ಬರ್ನಂಗಲ್ಲ ಗೋವಿಂದ ಪಾಂಡ ನೀರು ಜಾಸ್ತಿ ಬರ್ಪುಂಗೆ. ಹಾ ಗೋವಿಂದ ಗೋವಿಂದ ಪಂಡ ನೀರು ಜಾಸ್ತಿ ಬರ್ಪುಂಗೆ ಹೊರಂಗೆ. ಟುವಲ್ ನಿಕ್ಲೆಗ್ ಮೂಲು ನೀರು ಪೂರ್ಣ ನೀರು ಮೂಲು ನೆತ್ತ ಅಡಿಕ್ ಪೋಪುಂಡು ನೆಟ್ಟ ವೈಟಲ್ಲಿ ಪೋಪುಜ್ಜಿ ದಾಲ ಒಂದಿಜ್ಜಿ. So super place, super falls, Tirthakal falls Varanga ಮಿತ್ರ ಅಂಚನೆಗೆ ತೋಡಿಗೆ ದಾಲೆಜ್ಜಿ ಅದ ಉಲಾಡೆ ನೀರು ಬರ್ಪುನು ಒಲ್ತು ನೀರು ಬರುಂಡೆಂದ ಗೊತ್ತಾಪುಜಿ. ಸೊ ಅಂಚೆ ಉಂಡಿಗೆ ಏನ ಗೊತ್ತಾಂಡ ನೀರು ಬರ್ಪುನ? ನೀರು ಅಡಿಟ್ ಬರ್ಪುಂಡು ಕಲ್ಲುದ. ಗೊತ್ತಾಪುಜಿ ಒಲ್ತೆಂದೆ. ಗೊತ್ತಾಪುಜಿ, ಫೋರ್ ಆಪುಜಿ, ಡೌನ್ ಉಂಡು. ಹಾ. ದಾಲ ಟೂಲ್ ಸಿಪ್ಪಂದೆ ಫೋರ್ ಆಪುಜಿ. ರೋಪ್ ಮಿನಿ ಇತ್ತಂಡ ಗ್ಯಾರಂಟಿ ಮರ ಕಂಡಲ ಕಟ್ಟೆ ತಿರ್ತು ಮುಟ್ಟ ಇಡೆ ಮುಟ್ಟ ಬೈದಲ್ಲಿ. ಬೈಡರ್ ಮೇಲೆ ಪೋತಾರೆ. ಒಂದು ತಿಯರ್ ನಿಕುಲು Tirthakal falls Varanga, one of the best place in ಪನೋಲಿ ಎಡ್ಡೆ ಫಾಲ್ಸ್, ಅಡ್ವೆಂಚರ್ ಅಡ್ವೆಂಚರ್ ಫಾಲ್ಸ್. ಯಾನರಿ ಬಾಕಿ ಇಲ್ಲ. ಅವ್ ತಿಂದೆ ಮೇರ್ ನಾವನ. ಎಂಕಲ ಒಂದು ವಿಡಿಯೋನು ಇಡಗೆ ಎಂಡ್ ಮಲ್ತೊಂದಿಲ್ಲ. ನೆಕ್ಸ್ಟ್ ಎಂಕಲ ಚಾನೆಲ್ ತುಳುನಾಡು ರೈಡರ್ಸ್ ಏರ್ಪುನ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ತಾರೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಇನ್ಸ್ಟಾಗ್ಲ ಫಾಲೋ ಮಲ್ಪ್ಲೆ. ಟೇಕ್ ಕೇರ್ ಮಲ್ತಿರಕ್ಲ. ಬಾಯ್ ಬಾಯ್ ಬಾಯ್.